ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗಳ ಸೊಲ್ಮೆಲು ಶಾಸ್ತ್ರ ಶ್ರೀ ಭೂತಾನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಗೆ 3 ಉಪಚಿತಿನ ಬಲಿ ತಿಲಪಲೆ ಕೂಸಲ್ದ ಬಂತದ ಎಸಲ್ ಆಜೆಟ್ ನಮ್ಮಲ್ಲ ಮೊದಲು ಈ ಒಂಜಿ ಎಸಲ್ ಆಜೆಕ್ ಮಾಮಲ್ಲ ಸಹಕಾರ ಕೊಡ್ತಿನಾರೆ ಚರಿಷ್ಮಾ ಬಿಲ್ಡರ್ಸ್ ದ ಸುಧೀರ್ ಶೆಟ್ಟಿ ರಂಚದ್ರ ನೇತ ಪುದರೆ ಚರಿಷ್ಮಾ ಬಿಲ್ಡರ್ಸ್ ಬಲೆ ತೆಲಿಪಾಲೆ ಕೂಸಲ್ದ ಪಂತ 6 ಅಂಚನೆ ಈ ಒಂಜಿ ಲೇಸಗ ತೆರಣ ದಿಂಜ ದಿನಕುಲು ಮೆಕೈ ಹೋಮ್ ಅಪ್ಲಯನ್ಸಸ್ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಜನೆ ಸಿಟಾಡೆಲ್ ಡೆವಲಪರ್ಸ್ ಅಂಜನೆ ಮರ್ಗಿಲ್ಡ್ ಸಹಕಾರ ಕೊಡ್ತಿನಕುಲು ಲಿಟಲ್ ಫ್ಲವರ್ ಬೇಬಿ ಶಾಪ್ ಅಂಜನೆ ಬೇಕ್ ಸ್ಟುಡಿಯೋ ಮಕ್ಕಳೇ ಮಾತೆರೆಗ್ಲ ಸೊಲ್ಮೇನ್ ಬರೋದು ಬಂದಲೆ ನೀಕಲೇನೆ ತೆಲ್ಪವರೆ ಬರೊಂದುಲೇರ್ ನಮ್ಮ ತುಳುನಾಡದ ಒಂಜಿ ಮಾಮಲ್ಲ ಕುಸಲ್ದ ಕಲಾವಿದರು ಇನಿ ಬೇತೆ ಬೇತೆ ದೇಶ ಇಡ್ಬೋದು ನಮ್ಮ ತುಳುತ್ತ ಆ ಕುಸಲ್ದ ಎಚ್ಚಲ್ ಮೇನೆ ಮೆರೆಪ ಒಂದು ಪುಂಚಿತ್ತಿನ ಮಸ್ಕಿರಿ ಕುಟ್ಲದ ದೀಪಕ್ ರೈ ಬಕ್ಕ ಕೂಟದ ಕುಲ್ ఒక దాదా సైపుని ఎంట్రీ సోకుపాడు లెక్కలేటి బరికి పోలే సావ్ ಪುರವತ್ತು ಮೂಲೆ ಸೈಪುನ್ ಅದು ಎಂಚಿನ ಅವಸ್ಥೆ ಮಾರ ಈತು ಸೋಕುದ ಪಾರ್ಕ್ ಈತು ಸೋಕುದ ಬೆಂಚ್ ಆಸೋದ ಕಲ್ಲು ಬರೋಂಡು ಪೋದು ಸೈಪುನಲ್ಲ ಬಲ್ಲೆದ ಮೂದೆ ಹೇಳ್ದೆ ಒಲ್ತೊಲ್ದು ಬರ್ಪುನ್ ಮಾರಿಲ್ ಪುರ ಜೋಡಿ ಪಂಡು ಸುಖ ಇಜ್ಜಿ ಏನ್ಲ ಕೆಲವು ಕಂತು ಕಂತು ಇಂದುವೆ ಪಾರ್ಕ್ ಹಿಡಿದು ಸೆಕ್ಯೂರಿಟಿ ಆಯ್ತು ಸೈಡ್ ಅಂಚ ಬೋಲೆ ಸಾವ್ ಮಾರ್ಲೆಲ್ಲ ಬರೇ ಚಿನ್ನ ಹಲೋ ಬಂಗಾರ ಇದು ನನ್ನ ಏತ್ ಮೋಕೆ ಅಂತಂದಿಲ್ಲ ಎನ್ನ ಜೀವ ಜಾಸ್ತಿ ಎನ್ನ ಬಂಗಾರನೇ ಅಲ್ಲ ಮಲ್ಪೆ ಮಂಗಿ ಅಲ್ಲಿ ಬಂಗಾರ ಬಂಗಾರ ಬಣ್ಣದಲ್ಲ ఆయన తిని ఆయన అనుకును ఓ మంగ యాళ్ళ సురుకు పన్నాక ఎన్న పండుగ ఇంజనే వన్ని ಬಂಗಾರೆ ಬಂಗಾರೆ ಅಲ್ಲಿ ಎಲಣ ಬಂತಿನ ತಾಳ ಮೇಟಿದ್ದಿನ ಬಂಗಾರ ಬಂತೀನಿ ಹೆಂಗೆ ಮದ್ವೆಗಾರೆ ಗೊತ್ತು ಮಾರೆ ಅಲ್ಲಿ ಬಂಗಾರ ಬಂತೀನಿ ಅಲ್ಲ ಮೇಟಿದ್ದೀನಿ ನಾನು ಅಡವುದಿನ ಗೊತ್ತಾಯ್ನಿ ಎಣ್ಣೆ ಬಂಗಾರೆ ಎಣ್ಣೆ ಬಂಗಾರೆ ಬೇಬತ್ತೆ ಮರ್ಲೆ ಫೋಟೋಗ್ರಾಫರ್ ರಾಜು ವಾನ ಮಾಡಿದೆ ಮರ್ಲೆ ಮಾರೆ ಮೇಂಜಿ ಇಂಚಿನ ಫೋಟೋಗ್ರಾಫರ್ ಅಂದ ಜಪ್ಪಿಜಿ ಇತ್ತರ ಮದ್ಮೆದವರು ಔಟ್ಡೋರ್ ಬರೋ ಶೂಟಿಂಗ್ ಹೋಯ್ತು ಮಾರ ರೈಡೆ ಬರ್ಪುನು ಪಾರ್ಕ್ ಪೋರ ಇಂಚ ಬರ್ತೈತೆ ಶೂಟಿಂಗ್ ಮಾಡ್ಬೋದು ₹1 ಹೊರ ಇಜ್ಜಿಂದು ಮಂಗೆ ಏನು ಪತ್ತು ಗುರ್ತದ ದೋಸ್ತಿಯಾ ಸಾವು ಅತ್ತ ಮೂಲ ಆಫೀಸರ್ ಯಾನು ಉತ್ತರ ಕೊರಚ್ಚ ಇನ್ನಿ ಬರಡು ಮಗ್ಗೆ ಕಾಸು ವಸೂಲು ಬಲ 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 ಮಗ ಬಲ ಓ ರಾಜು ಚಿಗಲೇ ಇನ್ಯಾಲ್ ಪುಣ್ಯ ಆಕಾಶದಲ್ಲ ಭೂಮಿದೆಲ್ಲ ಶೂಟಿಂಗ್ ಮಾಡ್ತಲ್ಲ ದೇ ఒక మిత్తల దిత్తలు తోనులా ಉಲ ಎಂಜಿ ಸ್ಕ್ರೂ ಬುರ್ದುನು ಮಾರೆ ಓಳೊಂತು ಕುಜಿ ఏ స్క్రూ బ్ర సైడ్ మారే స్క్రూ అవర సైడ్ ఇన్ని కాసుకోరు గోతా షూటింగ్ ఉంటది ಕಾಸ್ಕೊರೋಡು ಕೊರ್ಪೆ ಮಾರೆ ಅಯ್ಯೇ ಇಂದು ಎನ್ನ ಹೊತ್ತು ಆರ್ಡ್ರ್ ಎನ್ನ ಆರ್ಡ್ರ್ ಅಂದನ ಮಾತ್ರ ಅನ್ನಕ್ಕೆ ಪತ್ತವನು ಪಂಡ ಎಂಕ್ಲ ಪುರ ಪತ್ತವನಕ್ಕೆ ಲೇಪುನು 4 ಜೋಕ್ಲೆ ನಾ ಅಮ್ಮೆಲ್ಲ ಈ ನನ್ನಲ್ಲ ಕಾಸು ಕೊಡ್ತೀಜಿ ಮುರನವರಿ ಎಲ್ಲಿಯ ಮಗೆ ಕೊಡ್ದು ಪೋಯಿ ಎನ್ನ ಪಪ್ಪನ ಮದಿಮೆದಾದು ಎನ್ನಂದನ ಪೂರ ಆಲ್ಬಮ್ ಪೂರ ಪೆಂಡಿಂಗ್ ಇಂದು ಎನ್ನ ದೋಸ್ತಿ ಕೊಡ್ತೀನ ಮದಿಮೆಗೆ ಆಯ್పోతే ಔಟ್ಡೋರ್ ಮಾತ್ರ ನನ್ನ ಕಡ್ಬೋದು ನಿಮ್ಗೆ ಗ್ಯಾರಂಟಿ ಕೊಡ್ಪೆ ಕಾಸ್ಕೊರೋಡು ಇಂಕೊ ಬಗ ಮರ್ಲಾಟ್ರೆ ಗೊತ್ತಾನದ ಕಾಸು ಮಾರೆ ಕೊರ್ಪೆ ಕೊರ್ಪೆ ಎಂಜಿನೆ ಕಾಸ್ಕೊರೋಡು ಇಂತ ಕಾಸು ಕೊಡ್ತೀನಿ ಇನ್ನೀಗ ಕಾಸು ಕರಡ ಮಾರೆ ಕಾಸು ಕರಡ ఒకటి నెరియరు విడియా నెరియరు ಈ ಮರ್ಲಾಟಲ್ಲಿ ಕೊಡ್ತಿ ಎಡ್ಡೆ ಬಟ ಗಂಟೆ ಅದನ್ನು ₹200 ಅವ್ರಿಗೆ ₹200 ಕೊರು ಚೋಕೋಯ್ತಲ್ಲ ಚೋಕೋಯ್ತು ಸಾವು ಈ ಕಾಸು ತುಂಬದ ಕಾಸು ಕೊರ್ಪೆ ಮಾರೆ ಅದು ಏನಿಲ್ಲ ಮಾರೆ ಏರಿಯರ್ ಔಟ್ಡೋರ್ ಶೂಟಿಂಗ್ ನಿಕ್ ಮದಿ ಮ್ಯಾರೇಜ್ ನಿನ್ನ ಮದ್ಮೆ ಒಂದು ಲವ್ ಇತ್ತು ದಾದಾಂಡು ಮುರನ್ ಬೇತೆ ಮದಿ ಮಾಡ್ಯ ಮುರನ್ ನಾನು ಔಟ್ಡೋರ್ ಶೂಟಿಂಗ್ ಹೋತೆ ಮದಿ ಮೇದ ಹಾಕಲ್ಲ ಇಂಡೋರ್ಲ ಆತಂಡು ಇಂಚ ಫೋನ್ ಹಾಕಲು ಕೊನೋ ಅಂದೆ ಹುಲ್ಲೆರ ಮಾರೆ ನಾನು ಔಟ್ಡೋರ್ ಶೂಟಿಂಗ್ ಹೋಗ್ತೀನಿ ಮಾರೆ ಸ್ಪೀಡ್ ಓಡು ಒಂದು ಜೊಟ್ರಾಸಿ ಆಗರಲ್ಲಿ ಸತ್ಯ ಈ ಶೂಟಿಂಗ್ ಐತಿನದ ಅಂದು ಒರಿಯೇ ಬೈದಿನೇ దాన్ని యాన్ భయంకర ఫోటోగ్రాఫర్ ఇదాని అది పడిపోతుందని వాళ్ళు సెక్యూరిటీ అత్త యాన్ సెక్యూరిటీ ఇంజినా యాన్ సెక్యూరిటీ ఇంజినా యాన్ సెక్సీ మిలిటరీ
ಎಂಜೆ ಯಾನ್ ಸೆಕ್ಸ್ ಮಿಲಿಟ್ರಿ ಅವು ಎಕ್ಸ್ ಮಿಲಿಟ್ರಿ ಮಾರೆ ಓ ಮಿಲಿಟ್ರಿ ಹೋದ ಅರ್ಧಡು ವಾಪಸ್ ಹೋಯ್ತೀನಿ ಸೆಕ್ಸ್ ಮಿಲಿಟ್ರಿಗೆ ವಾಪಸ್ ಹೋಯ್ತೀನಿ ಜಾನಿ ಯಾಲ್ಲ ಮಲ್ಲ ಫೋಟೋಗ್ರಾಫರ್ ತಾಜ್ ಮಹಲ್ ಎದುರು ಪೂರ ಎತ್ತು ಶೂಟ್ ಮಲ್ದೆ ಗೊತ್ತು ನಾನು ತಾಜ್ ಮಹಲ್ ಎದುರು ಎತ್ತು ಜೋಡಿಗಳನ್ನು ಶೂಟ್ ಮಲ್ದೇನು ತಾಜ್ ಮಹಲ್ ಏರಿಗೋಸ್ಕರ ಕಟ್ಟಿದೀನಿ ಗೊತ್ತು ನನಗೆ ಏರಿಗೋಸ್ಕರ ಸುಮಾರು ಜನ ಮೇಸ್ಟ್ರು ನಕಲು ಪೂರ ಸೇರ್ದು ಫೋಟೋ ಗೆಪ್ಪಿರತ್ತಾ ಮತ್ತೆ ಬತ್ತಿ ನಕಲು ಪೂರ ಫೋಟೋ ಗೆಪ್ಪಿರ ಅಕ್ಲೇ ಹೊಡೆದು ಕಟ್ಟದೀನಿ ಅಂದ ಅಂದ ಅದು ಪಂದ ಅದು ಬಿರಪ್ಪ ಬಂಡದ ಮಗ ಈಗ ನಿಕ್ಕೇಂಜಿನ ಗೊತ್ತು ಅತ್ತೆ ಇಂಚಿನ ಒರಿಜಿನಲ್ ಐತಿನೆ ಅಂದ ತಾಜ್ ಮಹಲ್ ನಿಕ್ಕೇಂಜಿನ ಗೊತ್ತಿಯಾ ಏರೇ ಈ ಎಂಚಿನ ಅಂದೆ ನೀನಿ ಎಂಚಿನ ಇಂಬಿ ಎಂಚಿನ ಅತ್ತಿ ತಾಜ್ ಮಹಲ್ ಈ ತಾಜ್ ಮಹಲ್ ಸಿದ್ಧ ಮಾತೀರ ನೀ ಹ್ಮ್ ಹಾ ಇಂಚಿನ ನಾನು ಪುತ್ರ ಇಂಜಿನ ತಾಜ್ ಮಹಲ್ ಕಟ್ಟಡ ಪುತ್ರ ಇಂಜಿನ ಸಾಜನ್ ಹ್ಮ್ ಅವು ಸಾಜನ್ ಇಂಜಿನ ಬಾಜನ ದಿಯರ ಕಟ್ಟಿದನಿಗೆ ತಾಜನೆ ಬಾಜನ ದಿಯರ ಕಟ್ಟಿದನಿ ಅಂದ ಅದು ಬಂದ ಅದು ಬೀರಪ್ಪ ಬಂಡ ಅಪ್ಪ ಸಾಜಂಡ ಆ ನಮೂನೆ ಬಾಜನ ಇತ್ತನೆ ಎಂಚಿನ ನೆಟ್ಟು ಕ್ಯಾಟ್ರಿಂಗ್ ಹಿಡಿತಾನೆ ಆ ಜನ ಮಾತು ಬಾಜನ ಬೇರೆ ಒಂಜಿ ಮೂಜಿ ಮಲ ಮಲ್ಲ ಇತ್ತಲ್ಲ ಇದೀಯರ ಕಟ್ಟಿದ ಅಂಚ ಅದು ಪೋ ಅತ್ತೆವು ಈ ಉರಿಯವಿದಿನೇ ಏಯ್ ಪೊಕ್ಕುಲೊಂಡಿಯಾ ಹೆ? ಪೊಕ್ಕುಲೊಂಡು ಅಂದ್ ಯಾನ್ ಮನಗ ಪೊಕ್ಕುಲ್ ನಿಲ್ಲಲ್ದಿದ್ದು ಬರ್ಬೇನೆ ಅವತ್ತವು ನಿನ್ನ ಪೊಕ್ಕುಳು ಪೊಕ್ಕುಳಿಯ ವಾ ಪೊಕ್ಕುಲಿಯೇ ಮದಿ ಮ್ಯಾದ ಹೊಸತ್ತಿ ರಜ್ಜನ ಬರ್ಪಜೆ ರೊಟ್ಟಿಗೆ ಪೊಕ್ಕುಳು ಸಾವಣಿನ ಪೊಕ್ಕುಲ್ ಹತ್ತು ಮಾರ ಅವು ಕಪ್ಪಲು ಹ? ಕಪ್ಪಲು ಅವು ಅವು ನಿನ್ನ ತುಂಬದ ಇಂಗ್ಲೀಷ್ ರಸ್ತದ ಪದ್ದನ್ನದ ಸಾವುದ ಪೊಕ್ಕುಳು ಪೊಕ್ಕುಲು ಇಚ್ಛಾ ಬಂಡ ಹ್ಮ್? ಅಲ್ಲೇ ಹ್ಮ್? ಪೊಕ್ಕುಳು ದೋಜುಂಡು ತೋಜುನು. ಮುಚ್ಚಿದ ನಿನ್ನೆ ಪೊಕ್ಕುಳು ಅತ್ಯ ಅವ್ಗೆ ಬರಂದಿಲ್ಲ ಪೊಕ್ಕುಳು ಅಣ್ಣ ಕಪ್ಪಳು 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 ಬರಂದಿಲ್ಲ ಮೈಂದಿಗೆ ಸರಿ ತೋಜಿಲ್ಲ ಮಾರೆ ಒಂದು ಸಂಗದಲ್ಪು ಒಂದು ಸಂಗದಲ್ಪು ಯಾನ್ ಆಫೀಸ್ ರೂಮ್ದ ಪಿರೌಡ್ ಉಪ್ಪು ಆಫೀಸ್ ರೂಮ್ದ ಪಿರೌಡ್ ಉಪ್ಪು ಆನನ ಮೂಲು ಅಂತದ್ದು ಪೊಣ್ಣನ ಕಡಪುಡು பொண்ணன் பொண்ணன் ಅದು ತತ್ತಿನ ಮೇಲೆ ಪೊಣ್ಣನ ಮೂಲು ಅಂತದ್ದು ಆನನ ಕಡಪುಡು ಹೌದೇ ಹ? ಏಯ್ ಚೈನ್ ಪಾಡಚ್ಚ ಮಾರೆ ಎಂಜಿನೆ ಚೈನ್ ಪಾಡಚ್ಚೆ ಈ பொண்ணನ ಸಮ್ಮಲೇನಾ ಚೈನ್ ಮಾಡ್ಯಾರ ಏರಿ ಮಾಡಿ ಚೈನ್ ಪಾಡುಂಡು ಆಫೀಸರ್ ಚೈನ್ ಸಾವಣಿನ ಚೈನ್ ಹತ್ತು ಮಾರ ಸೈನ್ ಕಡಪುಡ ಪೋ ಇನ್ನ ತುಂಬದ ಇಂಗ್ಲೀಷ್ ಅನ್ನ ರಸ್ತೆ ಪತ್ತೆ ಕಡಪುಡ ಕಾಸು ಕೊರೋಣ ಮಾರೆ ಓ ಹಾ ಕೊರ್ಪ ಕಾಲ್ ಮಾರೆ ಹಾಕಿರಲ್ಲ. ಕೊರ್ಪ, ಪೋ. ನೀವು ಸೈನ್ ಮಾಡ್ದಲ್ಲ ಅಲ್ಪ ಬೇಬಿ ಸೈನ್ ಪಾರ್ಕ್ ಎಂಚುಂಡು Super. ಮೂಲೆ ನಮ್ಮ ಶೂಟಿಂಗ್ ಮೂಲಿನಾ ಆ. ವಾವ್ ನೈಸ್ ಓಕೆ ಬೇಬಿ ಇದು ಮೂಲೆ ಉಂಟುಲೆ ಯಾರು ಸೈನ್ ಮಾಡ್ದು ಬರ್ಬೆ ದೂರ ಇನಿ ಪೊರ್ಲು ರಾಜವರಿ ಏ ಸೈನ್ ಮಾಡ ಕಡಪುಡಿಯೋ ಪದ ಪದ ಬೇಬಿ ಬೇಬೇಕಾ ಬೇಬೇಕಾ ಆರು ಬರ್ತಿವಾಗ ದೀಪ ರಾಜು ದೀಪ ರಾಜು ಯಾಪ ದೀಪ ಯಾಪ ದೀಪ ಮದಿಮೇನಿ ಒಂದು ಇಂಚಿ ಬಾ ಅಂದಪ್ಪ ದೀಪ ರಾಜು ಈದನೆ ಮೂಲು ಹ್ಮ್ ಈದನೆ ಮೂಲು ಏನೋ ಒಂದು ಮದಿಮೇದ ಅಕ್ಲ ಲವ್ ಸೀನ್ಗೆ ಪಿರೋತೀನಿ ರಾಜು ಹ್ಮ್ ಆ ಮದಿಮಲ್ ಯಾನೆ ಆಂದ ಆಂದು ನೀನು ನೀವು ಮೂಳು ಏನ ನಿಡಿಗೆ ಮದ್ ಮಂತ ಕೊಡ್ತೀನಿ ಈ ಪಾರ್ಕ್ಗ ಮೂಲೆ ಕೈತಲಿಲ್ಲ ಮೂಲೆ ಆಂದು ದೀಪ ಆಂದ అని ನೆನಪುಂಡ ಎಂಕೊಂಚ ನವಿಲುಗರಿ ಕೊರತಿತ್ತ ಇಂತನ ಪುಸ್ತಕದ ಎಟ್ಟಿದಿಲ್ಲೇ ಅವು ಕಿಂಜಿ ದೀಪುಂಡು ಒಂದು ಕೋಡೆಲ ನಿದ್ರೆಡ್ಲಾಗ್ತದಿತ್ತು ಕಿಂಜಿ ದೀತಿದ್ದಿ ದೀಪ ರಾಜು ಅಮಸರ ಮಲ್ಪೊಚ್ಚಿ ಚೂರು ಕಾಪು ಅವು ಕಿನ್ನಿ ದೀಪುಡು ಆ ದೀಪುಂಡು ಅಣ್ಣ ಒಂಜಿ ವರ್ಷ ಈ ತರ ಬರ ಕುಂಜಿ ದೀಪ ಆಂದ ರಾಜು ಅಂಚಲ್ಪ ಒಂದು ಅಂಚತ್ತು ರಾಜು ಯಾಂದಾದು ಪನ್ಪುನಿ ಬಂಡ ಈ ಒಂಜನ್ನ ಪಲೆನ ಸ್ಥಾನಡುತ್ತದೆ ಕೊಂಚ ಆಶೀರ್ವಾದ ಏಬೇ ಎಂತಿ ಬಲೆ ಬರ್ತೀನಿ ಪೊಪ್ಪನ ಸ್ಥಾನ ಇಲ್ವೇ ಏಸೆ ರಾಜು ಎನ್ನ ಮಾಮೂನ ಸ್ಥಾನಡುತ್ತದಲ್ಲ ಆಶೀರ್ವಾದ ಮನ್ಕೋತ ಆಂದ ಅಂಚಲ್ಪ ಬನ್ನಿ ದೀಪ ಆಂದ ದಾದಾ ಆಂದು నేను తీర్చబడారు ఆందు దీపన దీపన
ಪುಗೆಲಿಗೆ ದೀಪ ನಾನು ಅಂಚ ಯಾನೆನ್ನ ಬೊಡೆ ದಿನ ಬುಧರ್ ನಿಕ್ಕೆಂಚ ಗೊತ್ತಾ ಇನ್ನು ಯಾನಿನ್ನು ಓಯ್ ಬೊಡೆ ದಿನ ಬುಧರ್ ಎಂಚ ಗೊತ್ತಾ ಇನ್ನೇನು ಹೆಂಗೆ ದೆನ್ನ ಬೊಡೆ ದಿನ ಬುಧ ದೀಪ ಹೆಂಗೆ ತುಂಬೆ ಹೊತ್ತುಜ ಅತ್ತೆ ತುಂಬೆ ಇಂಚ ಗೊತ್ತು ಅಂಚ ದೆನ್ನ ಬೊಡೆದಿ ದೀಪ ಆತ ಕರೆಕ್ಟ್ ನಿಕಂಚ ಗೊತ್ತು ಇತ್ತ ಬಣ್ಣಿನತ್ತ ದೀಪ ಅಂತ ಏನೇ ಬನ್ನಿ ಐಕ ಪ್ರೀತಿ ಈತು ಬ್ರತ ಆಯ್ಗ ನಾ ಬತ್ತಿನ ಕೆಲಸ ಮಲ್ಪುಗತ್ತೆ ಅಡಪಲ್ಲೆ ನಾ ರೆಡಿ ರೆಡಿ ಅದ ರೆಡಿ ನೀವು ಯಾನ್ ಪಂದ್ ಕೊರ್ಲೆಕ್ಕ ಮಲ್ಪಲೆ ಅತ್ತೆ ಎಂಕ್ಲು ಯಾನ್ ಪಂದ್ ಕೊರ್ಪೆ ಈಗ ಅಂಚನೆ ಮಲ್ದಾರ ನಾನು ಅಂಚ ಬರವನ್ ಬರಾಬಜಿ ಈ ಮಲ್ಲಕ ಬನ್ ಬರಾಬಜಿ ಏನ ಕ್ಯಾಮರಾಮನ್ ಅದ ಏನ ಕ್ಯಾಮರಾಮನ್ ಹಾ ಮೇರೊಂಜಿ ಕ್ಯಾಮರಾಮನ್ ಅವಳದು ಮಸ್ತ್ ಆಸೆ ಇತ್ತು ಆತೆತ್ತು ಡೈರೆಕ್ಟರ್ ಅವಳದು ನೀವು ಬಂದು ನಿಂತಿರಾರು ಮಸ್ತ್ ಆಸೆ ಇತ್ತು ಅಂಚಾರ ಪಪ್ಪಡ ಸೀದಾ ಬದುಕೇನೆ ಪಪ್ಪ ಹಿಂಗೆ ಕ್ಯಾಮರಾ ಎತ್ಕೊರ್ಲೆ ಬಂಡೆ ಅಂಚಾರ ಪಪ್ಪ ಅಡಿಗೆ ಒಂಜಿ ಸಿಸಿ ಕ್ಯಾಮರಾ ಎತ್ಕೊರಿ ಪಂಡ ಮದ್ವೆ ಅಂತ ದುಡಿಯರು ಅಂಚ ಬೊಕ ಬಂದು ಫುಲ್ ಸ್ಟಡಿ ರೆಡಿ ಇಲ್ಲ ಹೆಂಗೆ ಈ ದಾದ ಪನ್ ಬರ್ಗೊತ್ತು ಜನ ಮದಿಮೆ ಅದು ಮೂಜಿ ನಾನು ನಿದ್ರೆಜ್ಜಿ ಅದೇ ಬೇಬಿ ಮೂಜಿ ದಿನ ನಿದ್ರೆಜ್ಜಿ ಮೂಜಿ ದಿನ ನಿದ್ರೆಜ್ಜಿ ಒಂದು ಎಂಕ್ಲು ಪ್ರಾಕ್ಟೀಸ್ ಮಾಡ್ತೀನಿ ಪ್ರಾಕ್ಟೀಸ್ ಮಾಡ್ತೀನಿ ಬೇಬಿ ಇರ್ ಕೋಡೆಲ್ಲ ತಪ್ಪದ ಯಾನ ತೀರ್ ತಪ್ಪದೀನಿ ಯಾನ್ ತಪ್ಪಂಡ ಬೊಕ್ಕ ಸರಿ ಮಂದಿಜ ಹಾ ಸರಿ ಮಲ್ದೇರಿ ಪ್ರಾಕ್ಟೀಸ್ ಡ್ಯಾನ್ಸ್ ರೆಡಿ ಒಂದು ಸಾಂಗ್ ಪಾಡು ಸಾಂಗ್ ಪಾಡ್ಲಿ ಸಾಂಗ್ ಪಾಡು ಇನ್ವಾಲ್ವ್ಮೆಂಟ್ಗೆ ಹೌದು ರಾಜು ತಪ್ಪರವಲ್ಲಿ ಪೊರ್ಲಾವಡು ಪೊರ್ಲಾವಡು ಒಂದು ಕಾಯಿ ತೋಟದಲ್ಲಿದೆ ಉಂಡೆ ಉಂಡೆ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿದೆ ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ ಉಂಡೆ ಉಂಡೆ ಹೆಂಚಿನಗಳು ತೊಂಡೆಕಾಯಿ ಬೆಂಡೆಕಾಯಿ ಕೊಯ್ದು ನಿಗಳು ಚೀಲೋಡಿಂದ ಅವನು ಕೊಯ್ದು ಅತ್ತ ಎಂಕ್ಲು ಕಲ್ತಿ ಹೆಂಚಿನ ನಿಗಳು ಅಂಗನಾಡಿದೆ ಪದ್ಯ ಅಂಚನ ಅವು ಪುರ ಏನು ಒಂದು ಮಲ್ತು ಕೊರ ನಾನು ಏನೋ ನೆರವೇರಿ ಹೆಂಚಿನ ಔಟ್ಡೋರ್ ಮಲ್ತ ಅಂದು ಹೆಂಚಿನ ಅಂದು ಪುರ ಅಂದು ದಾದ ಗೊತ್ತಾ ಅವು ಒಂದು ನವಿಂಡಿ ಪಾಟೀಲ್ ಡಿಪ್ ಎಂಚ ನವಿಂಡಿ ಪಾಟೀಲ್ ಲಕ ಡ್ಯೂಪ್ ಅಂದ ಅಂಚಾರ್ಲಕ ಅರಡ ಬಂತಾನ ಅರಡ ಬಂತಿಜಿ ಪಂಡ್ರ ಪೋಚೋ ಕುಳ್ಳವಳು ಕರೆಕ್ಟ್ ಕುಳ್ಳು ಕರೆಕ್ಟ್ ಕುಳ್ಳು ನಿನ್ನ ಲೆಕ್ಕ ಕುಲ್ಯಾಂಡೆ ಅವ ಈ ಕುಳ್ಳುಗೆ ಈ ಕುಳ್ಳು ನಿಮಿಷ ಈ ಕುಳ್ಳು ಮುಂದೆ ಜಕ್ಕಲ್ಡಿ ಜೆಪ್ಪಿಗೆ ಏನು ಮೇರ ಜಕ್ಕಲ್ಡಿ ಜೆಪ್ಪು ಪ್ಲೀಸ್ ಒಂದು ಒಂದು ತರೆ ನಿಂಚ ಪೂಜಿಗೆ ತರೆ ನಿಂಚ ಅಂಚ ಪೂಜಿ ಅಂಚ ಛೇ ಆತು ಪಡು ನಿಂಚಂಡು ರಾಜು ಒಂದು ಇಲ್ಲೋಲು ಬಂದಿನಿ ಓಲೆ ಬಿನ್ನೇರು ಬರ್ತಾರಾ ಇಚ್ಚಿದೆ ತಾರ ಇಬ್ಬರೇ ಬೇರೆ ಅವು ತಾರೆ ಬೇರೆ ಪುನತ್ತು ಹಾಂ ಆರಿಗೆ ನಿದ್ರೆ ಏನು ನಿದ್ರೇನ ಯಾಪಲ್ ಇಂಚನೇನಾ ಏಪಲ ನಿದ್ರೇನೆ ಯಾಪಲ್ ನಿದ್ರೇನೆ ಇಂಚಣ್ಣ ಕಿಂಜಿದೀನೇನೆ ಇಲ್ಲೋಲು ಬನ್ನಿ ಇಲ್ಲಿ ಅಲ್ಪ ಸ್ಲ್ಯಾಬದ ಅವು ಸ್ಲ್ಯಾಪ್ ಅದಾನ ಛೇ ಓಡ್ದಾನಲ್ಲ ಆತುಂಡ ಅದು ಓಡ್ದಾತುಂಡ ಕೊರಕೆ ಓಡ್ರು ಅಟ್ಟುದು ಒಂದು ರಟ್ಟುದು ಏಯ್ ಬಲ ತಾರೆ ತಾರೆ ತರೆಂದು ಇದಾತನೇ ದಾದ ಅಲ್ಪುಂಡು ತರೆ ಪಾಡು ಬಲ್ಲ ಅವನು ಮರಿದಿ ಹೆಂಗೆ ಮೋಸ ಮಲ್ದಿನತ್ತೆ ಎಂಚ ಪಂಡ್ರೆ ಬಲ್ಲಿ ಎಂಚ ಪಂಡ್ರೆ ಬಲ್ಲಿ ಎಂಕ್ ಇತ್ತೆಲ ನೆನಪುಂಡು ಎನ್ನ ಮನಸ್ಸು ಮಾತ್ರ ನೀಕು ಗೊತ್ತಿಜ್ಜಿ ಅದೊಂದು ಎಂಕ್ ಇತ್ತೆಲ ಇಷ್ಟ ಇತ್ತಲ್ಲ ಇತ್ತಂದು ಅಂಚಿಕೆ ಮಾಮು వండిన ಕಡೆ ಇಷ್ಟಂದು ಕುಟ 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 ಅವೇನೆ ಪಂಡ್ರೆ ಬಲ್ಲಿ ಅಂದ್ಯೋ ಎನ್ನ ಮನಸ್ಸು ನೀಕು ಗೊತ್ತುಂಡ ಯಾನ್ ಇತ್ತೊಂಜಿ ನಿರ್ಧಾರ ಮಲ್ದೆ ಎಂಜಿನ ಎನ್ನ ಸುರೂತ ಬಾಲೆಗ್ ನಿನ್ನನೆ ಬುದರ್ದೀಪು ನಿಂದು ಸುರುತ ಬಾಲೆಗೆ ಎನ್ನ ಪುದರ್ ದೀಪು ನಡೆದು ಸುರುತ ಬಾಲೆ ಎಣ್ಣನೆ ಅದು ಎನ್ನ ಲೆಕ್ಕನೇ ಇತ್ತು ಇಂಚೋಡ ಸಾರಿ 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 ಏರ್ ಮಾರೆ ಓ ಬಡಿಕೆ ಏರ್ ಅಲ್ಪ ಅಲ್ಪ ಉಳ್ಳೇರು ಮಾರೆ ನನ್ನ ಮಲ್ಲೇಜಿ ಪಾರ್ಕ್ ಡೇ ಮೈಪುಗ ಇಂಚ ಮಲ್ಪಡ ಇಂಚ ಇಂಚ ಬಂದುಂಡದ ಓಯ್ ಈ ಸೈಡ್ ದಾದ ದಾದಂದು ಅತ್ತ ನನ್ನ ನೆಕ್ಸ್ಟ್ ದಾ ಆಂಗಲ್ ಇಂಚ ಬರೋಡು ಇಂಚ ಆಂಗಲ್ ಇಂಚ ಬತ್ತಿನ ಬರ್ಲಾಕ್ ಬರ್ಬನೊಂದು ಎಂತ ಹೆಂಗೊತ್ತುಂಡು ಪ್ರಾಕ್ಟೀಸ್ ಆತ ನಿಗಿಲ್ಲ ಪ್ರಾಕ್ಟೀಸ್
ಅಂಚ ನಾಳೆ ಬಂದು ಗುರು ಅಲ್ಲಿಗೆ ಬ್ರಾ ಒಂಜಿ ಇನ್ವಾಲ್ವ್ಮೆಂಟ್ ಬರ್ಪುನೆ ಅಜ್ಜಿ ನನ್ನ ಪಂಡೆ ನನ್ನ ಬರು ಕ್ಯಾಮರಾ ಕ್ಯಾಮರಾ ಕುರು ಅಯ್ಯೋ ಇರಿಗೆ ದೈ ಆರ್ಗಪ್ಪ ಇತ್ತ ಡೈರೆಕ್ಟ್ರಿ ಅಂಚತ್ತಿಯೇ ಸರ್ ಬನು ಸರ್ ಡೈರೆಕ್ಟ್ರಿ ಕ್ಯಾಮರಾ ಕುರು ಯಾನ್ ಪನ್ಪೇತ ಅದು ಒರ್ತಿನ ಎಂಚು ಕೈತಲ್ ಬಿಳಿ ಏ ಕೈತಲ್ ಒಂಜಿ ಇನ್ವಾಲ್ವ್ಮೆಂಟ್ ಪೋಡು ಮೋನೇಡು ಮೂಡ್ ಅಲ್ಲಿಗೆ ಗೊತ್ತಾಪ ಇಂಚು ಬಂದು ಕೊರಡು ದಾದಿ ಕೈತಲ್ ಕೈ ರಾಜು ಅಥವಾ ಯಾನ್ dance ಮೇ. ಈ ಪೋ ಮಾರೆ ಕೈತಲ್ಲ ರೆಡಿ ಅದೇ ಯಾನ್ ಸರಿಯಾಪ ಜಾಂದವ ಇನ್ನ ಸರಿ ಆಪುಂಡು ಮೊಲ್ಲ ಸರಿ ಆಪುಂಡು ಕಲ್ಪು ಒಂದು ಸಾಂಗ್ ಬೋಡ ಬೋಡು. ಒಂದು ನಿಮಿಷ ಚಾನ್ಸ್ ನಿನ್ನ ಕರೆಕ್ಟ್ ಯಸ್ ಕರೆಕ್ಟ್ ಏ ಹುಡುಗಿ ಯಾಕೆ ಹಿಂಗಾಡ್ತಿ ಮಾತಲ್ಲಿ ಮಳ್ಳ ಮಾಡ್ತಿ ವರ್ಷಾದ್ ಹಿಂಗಾಡ್ತಿ ಸಿಗಬಲ್ಲಿ ಕೈಗೆ ಸೆಟ್ ಬೋಡು ನಿಂದ ಬೋಡು ಎಂಡು ಉಂಡು ಸೇಮ್ ತೋಜೋಡು ಮೋನೇಡು ತೋಜೋಡು ಬಂದು ಕೊರ್ಲಿ ಫೀಲಿಂಗ್ ಯಾವ್ಜಿ ಕರೆಕ್ಟ್ ಯಸ್ ಸಣ್ಣೈತಿ ವೆರಿ ಗುಡ್ ಈತ ವೈಡ್ ಉಂಡು ದೂರ ಪೋಡು ಚಾನ್ಸ್ ಮೇ. ದೂರ ಪೋಡು ವೈಡ್ ಉಂಡು ವೈಡ್ ವೆರಿ ಗುಡ್ ಸ್ಲೋ ಮೋಷನ್ ಬರ್ರೆ ಸ್ಲೋ ಮೋಷನ್ ಹೆಂಗ ತೋಜೋಡು ವೆರಿ ಗುಡ್ ಏಯ್ ಅಂಚೆ ಅಡ್ಡ ಬಲ್ಲಿ ಲಕ್ಲಿ ಮಾರೆ ಎಸ್ ಕರೆಕ್ಟ್ ತೋಜೋಡು ತೋಜಿನಲ್ಲ ಮಲ್ಲೆಜ್ಜಿ ಕರೆಕ್ಟ್ ಬಲ್ಲೆ ಬಂದೋಡು ಕರೆಕ್ಟ್ ಉಂಡು ಬಲ್ಲೆ ಬಂದೋಡು. ಎಸ್ ಓ ಏಯ್ ಹೆಚ್ಚಿನ ಮಾರ ಇರ್ನ ಕಿರಿಕಿರಿ ಆತ ಬಂದನೆ ಬಲ್ಲೆ ಯಾವ ಏನ ಕಿರಿಕಿರಿ ಶೂಟಿಂಗ್ ಮಾಡಿ ನಮ್ಳು ಈ ಇನ್ನೊಂದು ಶೂಟಿಂಗ್ ಎಸ್ ಈ ಶೂಟಿಂಗ್ ಅಜ್ಜಿ ಮಾರ ಈ ಗೇಟ್ ಉಡಲ್ಲ ಆಯ್ನ ಬೆಡ್ರೂಮ್ ಹೋಗುದೆ ಮಾರಿ ಯಾನ್ ಟೇಕ್ ಉಡಲ್ಲ ಮಾರೆ ಎಂಚಿನ ಕರ್ಮದ ಟೇಕ್ ಮಾರ ವೆರಿ ಗುಡ್ ಅದು ಒಂಜಿ ವಿಷಯ ವೇಂಡ್ರೈತಿನ ದೋದ ವಿಷಯ ಇಂಚಲಗೆ ಸೂಪರ್ ನಿಮಗೆ ವಿಷಯ ಗೊತ್ತುನಾ ದೋದ ವಿಷಯ ದೋದ ಅಕ್ಲು ಸುಮಾರು ವರ್ಷ ಏಲೇನ್ ಮಾಡ್ಸೊಂಜಿ ಲವರ್ ನಕ್ಲು ಆಗಲು ಅಂದ ಒಂಜಿ ಅಕ್ಲು ಒಂಜಿ 6 ತಿಂಗಳು ಒಟ್ಟಿಗೆ ಬ್ಯಾಂಗ್ಳೂರ್ ಇತ್ತೇರು ಮಾರಿ ಮತ್ತೆ ಇತ ಬಲ್ಲೆ ಪಂದುಜಿ ಮುಳ್ಳು ತಾಂಗಡ ನಾನು ಮುಳ್ಳು ಕಂತಣ ಓಟೆ ಮುಳ್ಳು ಕಂತು ಮಾರಿ ಅಕ್ಲು ಯಾಪಲ ಜಾಗೆ ಅವಳು ಸಪ್ಪ ಆತನ್ ಮುಳ್ಳಿಗೆ ಸಾವು ನಿನ್ನೆ ಮೊಕ್ಕಲೊಂಜಿ ಮುಗಿದ ಜಮಾರ ಪೈ ಪೈ ಪನ್ಪುನ ಪಂಡೆ ಮಾರೆ ಏಪಲಂಚ ಒಂಜಿ ಕಣ್ಣಂಡ ಪಂಡ್ರೆ ಬೆಲ್ಲೋ ಆದು ಏರ್ನೊಟ್ಟಿಗೆ ಪಾಡತ್ತು ಒಂಜಿ ಬಾಲದ ಆದು ಪಾಡು ಕಣ್ಣನಿಗೆ ಬೇಜಾರ ಪೂಜಾ ಅಂತ ಪಂಡ್ರೆ ಏಪಲ ಹೋಗ್ನೋಡಿ ಬರಂಜಂಜು ಅತ್ತೆ ಎಂಚಾತ್ರ ತೂಕ ಎಂತ ಧ್ಯಾನ ಬಂದ್ರೆ ಹೋಯ್ತು ಅತ್ತೆ ಓ ಅತ್ತೆ ಇಂಚ ಮಲ್ಪೋಡು ಬನ್ನಿ ಬರ್ದು. ಅದು ಕುಡೋರ ತೋಜೋಡು ನನ್ನ ತೋಜವಲ್ಲಿ ನಾನ ಏ ಮನ್ಪು ನೆನ್ಕೋನು ನೆನ್ಕೋನು ಒಂದು ನಿನ್ನ ಜೀವನ ಕಾಂಡು ಇಂದು ನೆಂಕುಪ್ಪಾಡು ಹೌದೇ ಇಂದೆನ್ನ ಜೀವನ ಕಾಂಡು ನಿನ್ನ ಚಾನ್ಸ್ ಮೇ ನರಮಾನಿ ಅದು ಪುಟ್ಟಿ ಬಕ್ಕ ನಿಖಲ ಎಂಜಿನ ನಾವು ಅತ್ತೆ ಎಂಟು ಒಂಜಿ ಎಡ್ಡೆ ಒಂಜಿ ಮೆಸೇಜ್ ಪಾಡು ನಾ ಸಾವುದ ಮೆಸೇಜ್ ಬಾಯ್ ಸೆಕ್ಯೂರಿಟಿನ ಮೆಸೇಜ್ ಮುಳ್ಳು ಟೈಮ್ ಅಂಡಿಯಾ ಮೇಡಮ್ ತೀರ್ಪಿಗೆ ನಿರ್ದುಂಬು ನಿಕಲ ಪೊಲವು ಖಂಡಿತವಾದ ಲೇರೆಲ್ಲ ಗುಡ್ಚಿ ಇಡೀ ತುಳುನಾಡು ಮಾತ್ರ ಮಾತೆರೆಲ್ಲ ಗೊತ್ತುಂಡು ಲೋಕಡೋರು ಬಡಿ ಅಂಡಲ ಪುದರ್ ಬಲ್ಲೆ ಪ್ರಕಾಶ್ ತುಮಿನಾಡು ಪ್ರಶಾಂತ್ ಅಂಚನೆ ಯಾಡಿ ರಾಜೇಶ್ ಮುಗುಳಿ ದೀಪಕ್ ರೈ ಪಾಣಾಜಿ ಪೊರ್ಲಾತನ್ ದೀಪಕ್ ಥ್ಯಾಂಕ್ ಯು ಅವಲ ಇರ್ನ ಆ ಹೆಡ್ ಗೇರ್ಲ ಇರ್ನ ಶರ್ಟ್ಲ ಒಂಜಿ ಕಾಂಬಿನೇಷನ್ಲ ಶೋಕ್ ಆತನ್ ಟೋಟಲ್ ಬಂದ್ಪಿನಾಡ ಬಾರಿ ಶೋಕ್ ಕಂಟಿನ್ಯೂಸ್ ಆದ ಕಾಮಿಡಿ ಇತ್ತದು ಕಾಮಿಡಿ ಫೀಲ್ಡ್ ಈ 15 ನಿಮಿಷ ದೀಪಕ್ ರೈನ ಹಿಸ್ಟ್ರಿಡ್ ಕರೆಕ್ಟ್ ಟೈಮ್ ಒರಿಪಾದಿನಿ ಒಂದು ಒಂಜೇನ
ಏಪಲ್ಲ ಜಾಸ್ತಿ ಹೋಗ್ಬೋದು ಭಾರಿ ಶೋಕ ಆತಂದು ಪ್ರಕಾಶ್ನ ಎಂಟ್ರಿ ಹಿಡ್ದು ಬರ್ತದೆ ಟಿಲ್ ದ ಎಂಡ್ ಐಕ್ ತಕ್ಕ ಪ್ರಶಾಂತ್ನ ಪರ್ಫಾರ್ಮೆನ್ಸ್ ರಾಜೇಶ್ನ ಪರ್ಫಾರ್ಮೆನ್ಸ್ಲ ಭಾರಿ ಶೋಕ ಆತಂದು ಈ ಸ್ಕ್ರಿಪ್ಟರ್ ಜಾಸ್ತಿ ನಿಖಲ್ನ ಪರ್ಫಾರ್ಮೆನ್ಸ್ ಪೊರ್ಲಾತಂದು ಬೇತಕ್ಲೆಗ್ ಈ ಸ್ಕ್ರಿಪ್ಟ್ ತೆಗೆದನ್ನ ಈತ ಶೋಕ್ ಬೈದ್ರೆ ಈತ ಶೋಕ್ ಬತ್ತೀನಿ ಇಟ್ ಈಸ್ ಓನ್ಲಿ ಬಿಕಾಸ್ ಯು ಪ್ರೆಸೆಂಟ್ ನಿಖಲ್ನ ಆ್ಯಕ್ಟಿಂಗ್ ದಾತ್ರ ಆ್ಯಕ್ಟಿಂಗ್ ಸ್ಕಿಲ್ ಇರ್ದಾದ್ರೆ ವಂಡರ್ಫುಲ್ ದೀಪಕ್ ವಂಡರ್ಫುಲ್ ವಂಡರ್ಫುಲ್ ಕುಸಿತ ವಿಚಾರದ ದಬಣಿನಿ ತುಳು ಕಲಾವಿದರು ಕನ್ನಡ ಸಿನಿಮಾಡ್ಲ ಮಿಂಚೊಂದುಲ್ಲೇರು ಪ್ರಕಾಶ್ ತುಮಿನಾಡು ಒಂದು ಮೊಟ್ಟೆಯ ಕತೆ ಒಪ್ಪರೆವು ಮರಳಿ ವತ್ತಿನ ಕಾಸರಗೋಡು ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಅದ್ಭುತವಾದ ಅಭಿನಯ ಕೊಡ್ತಾರೆ ವಿಜಯಣ್ಣ ಪಲ್ಲೆ ಇವಾಗ ಶಿವಣ್ಣ ಪನ್ಲಕ್ಕನೆ ಪರ್ಫಾರ್ಮೆನ್ಸ್ ವಾಸ್ ಗುಡ್ ಟೀಮ್ ಎಫರ್ಟ್ ಲೈಕ್ ಒಟ್ಟಿಗೆ 4 ಜನತೆಲ್ಲ ಪರ್ಫಾರ್ಮ್ ಲೈಕ್ ಮಾತ್ರ ಎಂಕ್ ಇರ್ನ ಲೆವೆಲ್ದು ಒಂಚೂರು ತಿರ್ತು ಬತ್ತು ಲೆಕ್ಕ ಆಡ್ತಾರೆ ಇರ್ನ ಲೆವೆಲ್ದ ಒಂದು ಪರ್ಫಾರ್ಮೆನ್ಸ್ ಹತ್ತು ಬಟ್ ಇಫ್ ಯು ಲುಕ್ ಅಟ್ ವಿದೌಟ್ ದೀಪಕ್ ರಾಯ್ ಆಸ್ ಅ ಸ್ಟಾರ್ ಅವ್ರ ಪ್ರಕಾಶ್ ಆಸ್ ಅ ಸ್ಟಾರ್ ಒಂಚೂರು ಲೆವೆಲ್ ಒಂಚೂರು ಇರ್ನ ಲೆವೆಲ್ ಒಂಚೂರು ತಿರ್ತು ಬೈತೆ ನನಗೆ ಮನೆಗ ಪಂಚಸ್ ಆತು ಜೋರ್ ತೇಲ್ಕೆ ಬೈಚಿ ಏಪಲ ಇರ್ನ ಪಂಚಸ್ ಮಸ್ತ್ ಸ್ಟ್ರಾಂಗ್ ಉಪ್ಪುಂಡು ಸೊ ಓವರ್ ಆಲ್ ಗುಡ್ ಆ್ಯಕ್ಟ್ ಬಟ್ ನಾಟ್ ದೀಪಕ್ ರಾಯ್ ದ ಸ್ಟ್ಯಾಂಡರ್ಡ್ ಇತ್ತು ಜೈಟ್ ಏನ ಲೆಕ್ಕೋಡು ಇರ್ನ ಡ್ರೆಸ್ ಎಂಟ್ರಿ ಬಾರಿ ಲಾಯ್ಕತ್ತುಂಡು ಇನ್ನೊಂದು ಹೊಸ ಸ್ಟೈಲ್ ಬಾರಿ ಪೊರ್ಲು ಎಂಟ್ರಿ ಮಲ್ದಾರು ಫಸ್ಟ್ ಜೋಕ್ಲ ಬಾರಿ ಲಾಯ್ಕತ್ತುಂಡು ಏನು ಸ್ಕ್ರೂಡ್ ಆಡೋದಿಲ್ಲ ಬಾರಿ ಪೊರ್ಲು ಜೋಕ್ ಐ ಥಿಂಕ್ ದಟ್ ಇಸ್ ನೈಸ್ ಅದು ಕೊಂಚ ಸ್ಲೋ ಪೊಂಡವು ಆತು ಎನ್ನ ಲೆಕ್ಕೋಡು ಇರೋ ಟೈಮ್ ಕೊಡ್ತಾರೆ ಸ್ಕ್ರಿಪ್ಟ್ ಮಾತ್ರ ಜನಕ್ಲೆ ಮಸ್ತ್ ಇಷ್ಟವು ಇನ್ನ ಪ್ರೋಗ್ರಾಮ್ ಸೊ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ತೀರ್ಪುಗಾರರಿಗೂ ತೂಯಿನ ನಿಕಲೆಗೆ ಅಭಿನಮಲ್ತಿನ ಮೊಕಲೆಗೆ ಮಾತೆರಗಲ ಒಂಜೇ ಪಾತ್ರೋಡು ಸೊಲ್ಲೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.